Hi ಮತ್ತಿರಿಗ್ಲ ನಮಸ್ಕಾರ ಎಂಚುಲ್ಲರು ಇನಿಯನು ಪದೆಂಗಿ ಆಜೋನ ರೆಸಿಪಿನ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ. ಹೆಚ್ಚಾದ ನಮ್ಮ ಮುಲ್ಪ ತುಳುನಾಡು ಅಷ್ಟಮಿಗಾವಡು ಚೌತಿಗಾವಡು ಪದೆಂಗಿ ಆಜ ದಿನ ಮಲ್ಪಿರ ಅಂಬಡೆ ಪಾಡ್ದು. ಸೊ ಇನಿಯನ್ ಅಂಬಡೆ ಪಾಡ್ದು ಮಲ್ತೊಂದಿಜ್ಜಿ, ಖಾಲಿ ಪುಳಿ ಪಾಡ್ದು ಎಂಚ ಮಲ್ಪುನ್ ಪಂದು ತೋಜವೆ. ನಿಕ್ಲು ಪುಳಿತ ಬದಲು ಅಂಬಡೆ ಪಾಡ್ಲ ಮಲ್ಪುಲಿ ಬಲೆ ಎಂಚನ ತೂಕ ಎಂಚ ಮಲ್ಪುನ್ ಪಂದು. ಸುರುಕು ಅರೆಪು ಕಡೆರೆ ಸಾಮಾನು ಪಾಡೊಂದುಲ್ಲೆ. ಮುಲ್ಪ ಕೊತ್ತಂಬರಿ 2.5 ಚಮಚದಾತು, ಪೊತುದಿನ ಕೊತ್ತಂಬರಿ ಪೂರಲ ಪೊತುದೆ ಪಾಡ್ರಿಗ್. ಅಂಚೆನೆ ಅರ್ಧ ಚಮಚದಾತು ಪೊತು ದೀತಿನಂಚಿಂತ ಜೀರಿಗೆ. ಬೊಕ್ಕ ಮುಲ್ಪ ಒಂಜಿ ಚೂರು ಸಾಸಿಮಿ ಚಮಚದ ಕೊಡಿಟ್ಟು ಒಂದು ಚೂರು ಪಾಡೊನ್ನೆ. ಅಂಚೆನೆ ಒಂಜಿ 4 ಪೊತುದಿನ ಮೆತ್ತೆ. ಅಂಚೆನೆ ಖಾರಗು ಮುಲ್ಪ 6 ಉದ್ದ ಮುಂಚಿ ಪಾಡೊಂದುಲ್ಲೆ. ಅಂಚೆನೆ 6 ಕುದ್ದೆ ಮುಂಚಿ. ನಿಕ್ಲಿಗೆ ಖಾರ ಕಮ್ಮಿ ಬೋಡ್ಡ ಕುದ್ದಿಯಾಡು ಒಂಜಿ 2 ಕಮ್ಮಿ ಪಾಡೊನ್ನೆ. ಅಂಚೆನೆ 2 ತುಂಡು ಮಂಜೋಲು ಪೊಡಿ ಪಾಡುವರ್ ಪಂದಾಡ ಒಂಜಿ ಚಿಮ್ಟಿದಾತು. ಬೊಕ್ಕ ಒಂಜಿ ಅರ್ಧ ನೀರುಳ್ಳಿ. ಅಂಚೆನೆ ಒಂಜಿ 2 3 ಎಸಲು ಬೆಳ್ಳುಳ್ಳಿ. ಬೊಕ್ಕ ಮುಲ್ಪ ಪುಳಿಯನ್ನು ಒಂಜಿ 4 ಬಿತ್ತಾಪುನಾತದೆ ತಂದೆ ಪುಳಿ. ನೆಕ್ಕೊಂತೆ ಪುಳಿ ಜಾಸ್ತಿ ನೆಕ್ಕಾಂಡಲಾತೆ ಬೊಕ್ಕ ಕಡಲೆ ಅಜವನಾಂಡಲಾತೆ ಪುಳಿ ಒಂಚೂರು ಜಾಸ್ತಿಯೇ ಪಾಡೋಡು. ನಿಗಲು ಒಂಜಿ ವೇಳೆ ಅಂಬಡೆ ಪಾಡೋರು ಪಂದಾಂಡ ಪದೆ ಹಿಂಗೆ ಬೇಯಿನಾಗ ಮೂಜಿ ಅಂಬಡೆನ ಗುದುದು ಪಾಡೊಲ್ಲೆ. ನಾನೊಂದಿನ ಸುರುಕು ಕಡೆಯುನ್ಗ ಕಡೆಯರೇನ ಕಲ್ಲುಗು ಪಾಡೊಂದುಲ್ಲೆ, ಬೊಡ್ಡ ಮಿಕ್ಸಿ ಪಾಡ್ಲ ಕಡೆಯೊಲಿ. ಸುರುಕುಂದಿನ ಸಣ್ಣ ಕಡೆದು ಬೊಕ್ಕ ತಾರೆ ಪಾಂಡ ಆಂಡ್. ಕಡೆನಾಗ ಒರನ್ನೇ ಮಸ್ತ್ ನೀರು ಪಾಡೊಚ್ಚಿ ಬೊಡಿತಿನಾಗ ತೂದು ತೂದು ಚೂರು ಚೂರು ನೀರು ಪಾಡಿಯರೆ ನಾಂಡ್. ತುಲೆತೆಂದು ಸಣ್ಣ ಕಡೆದಾಂಡ್ ನಾನು ಇದಕ್ಕೆ ತಾರೆ ಪಾಡ್ದ. ತಾರೆ ಮುಲ್ಪೇನು ಒಂಜಿ ಹದ ತಾರೆದ ಅರ್ಧ ಗಡಿದಾದ ತಾರೆನ ಪೆರೆದು ಪಾಡೊಂದುಲ್ಲೆ. ತಾರೆ ಪಾಡಿಬೇಕ ನಮ್ಮೈತೆ ಬೇತೆ ಮಾತ ಸುಕ್ಕ ಮಲ್ಪನ ಒಂಜಿ 4 ಸುತ್ತು ತಿರ್ಗದೆಕ್ಕು ಆಂಡ ಪದೆಂಗಿ ಕಾವಡು ಕಡಲೆಗಾವಡು ಒಂಚೂರು ಜಾಸ್ತಿ ಸಣ್ಣ ಮಲ್ಪೋಡು. ತುಲೆಂತೆ ಇಂಚೆಯನ್ನು ಸಣ್ಣ ಮಲ್ತದೆ ನನ್ನ ಯಾವೊಂದೇನು ದೆಪ್ಪೊನ್ಗಾರ ಇಪ್ಪನ್ ಸುರುಕು. ಅಂಚೆನೆ ಮುಲ್ಪೇನು ಪದೆಗಿನ ಸುರುಕೆ ಮುಂಗೆ ಬರ್ಪಾದಿತ್ತೆ. ಒಂಜಿ ರಾತ್ರಿ ಇಡೀ ನನೆಪೆರೆ ಪಾಡ್ದು ಮನದಾನೆ ಐತ ನೀರು ಅರ್ತದ ದೀಂಡ ಐತ ಮನದಾನಿಗೆ ನಂಗೆ ಕೈಪ್ ಮನ್ಪೆರೆ ಸರಿ ಆಪುಂಡು. ಒಟ್ಟುಗೆ ಒಂಜಿ 24 ಗಂಟೆದ ಪೊರ್ತು ನಿಕಲು ಮುಂಗೆ ಬರ್ಪಾದ ದೀಂಡ ಸರಿ ಹದ ಆಪುಂಡು ಮುಂಗೆ ಬರ್ಪುಂಡು. ಐರ್ದು ಜಾಸ್ತಿ ದಿಯರ್ ಪಂದಾಂಡ ಜಾಸ್ತಿ ಮುಂಗೆ ಬತ್ತನ್ ಪಂದಾಂಡ ಚಪ್ಪೆ ಆಪುಂಡು ನಂಗೆ ಪದೆಂಗಿ ತಿನ್ನಾಗ. ಅಂಚಾದ ಒಂಜಿ 24 ಗಂಟೆ ದೀಲೆ ಮುಂಗೆ ಲಾಯ್ಕಡೆ ಬರ್ಪುಂಡು. ಇತ್ತಂದೆ ಸುರುಕು ಬೇಯರೆ ದಿಕ್ಕ ಒಂಜಿ ಚೂರು ನೆಕ್ ಬೇಯ್ನಾಗ ನೀರು ಪಾಡ್ಗೆ. ಯಾನ್ ಅರೆಪು ಕಡೆತಿನ ಕಲ್ದಿಕ್ಕ ದಿನ ನೀರನ್ನ ಯೂಸ್ ಮಲ್ತೊಂದುಲ್ಲೆ. ಒಂಚೂರು ಪದೆಂಗಿ ಮುರ್ಕುನಾತಲ ಬೊರ್ಚಿ ಒಂಜಿ ಚೂರ ಹಿಡ್ದು ಕಮ್ಮಿ ಪಾಡೊನ್ಲೆ. ನನ್ನ ನೆಕ್ ಒಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡೊಂದುಲ್ಲೆ. ಬೆಲ್ಲದ ಬದಲು ಸಕ್ಕರೆ ಪಾಡುವ ಪಂದಾಂಡ ಒಂಜಿ ಅರ್ಧ ಚಮಚದಾತು ಸಕ್ಕರೆ ಪಾಡೊಂದುಲ್ಲಿ, ಒಂತೆ ರುಚಿ ಜಾಸ್ತಿ ಆಪುಂಡೊಂದು. ಅಂಚೆನೆ ಒಂಜಿ ಚಮಚದಾತು ಉಪ್ಪು ಈತೇನು ಪಾಡ್ದು ಮಿಕ್ಸ್ ಮಲ್ತದು ಸುರುಕುಂದಿನ ಬೇಯರೆ ದಿಕ್ಕ. ಗ್ಯಾಸನ್ನು ಮಸ್ತ್ ಫಾಸ್ಟ್ ದೀವೊರ್ಚಿ ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಬೇಯ್ಪಾಲೆ ಪಕ್ಕ ಬೇಯ್ಪುಂಡು ಮುಂಗೆ ಬೇಯ್ದಿನ ಪದೆಂಗಿ ದಲ್ಲ ಜಾಸ್ತಿ ಟೈಮ್ಗೆ ತೊನೊಜಿ. ಬೊಕ್ಕ ಮಸ್ತ್ ಬೇಯ್ತು ಪೋಪಿನ ಮುಟ್ಟಲ ಬೇಯ್ಪೆರೆ ಪೋರ್ಚಿ. ಅವು ಒಂತೆ ಮುದ್ದೆ ಹಣ್ಣು ಪಂದಾಂಡ ನಂಗೆ ಕಜಿಪು ಚಪ್ಪೆ ಚಪ್ಪೆ ಹಾಕೊಂಡು ತುಲೆ ಇಂಚ ಇಡೀ ಇಡೀ ಉಪ್ಪೋಡು ತೋಲಿ ನಿಕುಲು. ಒಂದು ಜಾಸ್ತಿ ಅದಾ ಬೇಯ್ದು ಜಾಸ್ತಿದೆಲ್ಲ ಬೇಯ್ತು ಪೋತುಜಿ, ಇಡೀ ಇಡೀ ಉಂಡು ಪದೆಂಗಿ. ನನಗೆ ಕಡೆದಿತ್ತಿನಂಚಿಂತ ಅರೆಪುನ್ ಕೂಟೊನ್ಗ ಅರೆಪು ಪಾಡಿ ಬೊಕ್ಕ ಲಾಯ್ಕಡೆ ಹದೋಟೆ ಮಿಕ್ಸ್ ಮಲ್ಪುಲೆ. ಈ ಟೈಮಿಡು ಉಪ್ಪು ಬೋಡಿತ್ತನ ಉಪ್ಪು ತೂದು ಒಂತೆ ಸೇರ್ಸವನಲ್ಲಿ. ಅಂಚೆನೆ ಅರೆಪು ಪಾಡಿಬೊಕ್ಕ ಗ್ಯಾಸನ್ನು ಹದೋಟು ದೀದು ಒಂಜಿ 2 3 ನಿಮಿಷ ಅರೆಪುನ್ನ ಕಾಯೋಡು. ಅರೆಪು ಕಾಯಿಜಿಂಡ ಪಜ್ಜಿ ವಾಸನೆ ಬರ್ಪುಂಡು. ಬೊಕ್ಕ ಕಜಿಪು ಪಕ್ಕ ಪರಂಗೆರ್ಲ ಪರಂಗುಡು. ತುಲಿತ್ ಒಂಜಿ 2 3 ನಿಮಿಷ ಆಂಡ್ ಯಾವನ ನಾನು ಗ್ಯಾಸ್ನ ಆಫ್ ಮಲ್ತದು ಒಗ್ಗರಣೆಗೆ ರೆಡಿ ಮಲ್ತೊನ್ವೆ. ಒಗ್ಗರಣೆ ಮುಲ್ಪ ಒಂಜಿ 2 3 ಚಮಚದತ್ತು ತಾರೆದೆಣ್ಣೆಗೆ ಅರ್ಧ ಚಮಚದತ್ತು ಸಾಸಿಮೆ ಪಾಡೊಂದುಲ್ಲೆ. ಸಾಸಿಮೆ ಅಂತೆ ಪಟ ಪಟ ಪಂಡಿನೆ ಒಂಜಿ 3 4 ಗುದುದಿನ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಅಂತೆ ಕೆಂಪಾದ ಕಾಯೋಡು. ಲಾಸ್ಟಿಗೆ ಒಂಜಿ ಚೂರು ಬೇಸೊಪ್ಪು. ಇತ್ತೆ ನಮ್ಮ ಒಗ್ಗರಣೆ ರೆಡಿ ಆಂಡ್. ಒಗ್ಗರಣೆ ಪಾಡ್ದೊರ ಲಾಯ್ಕ್ ಕಡೆ ಮಿಕ್ಸ್ ಮಲ್ತಂಡ ಪದೆಂಗಿ ಸುಕ್ಕಲ ರೆಡಿ. ನಮ್ಮ ಅಷ್ಟಮಿ ಚೌತಿಗೆ ಕಡಲೆ ಬೇತೆ ಪದೆಂಗಿ ಬೇತೆ ಮಲ್ಪ. ಇಂಚೆನೆ ಅರೆಪು ಅಂತ ಜಾಸ್ತಿ ಕಡಿದಂಡ ರಡ್ಡೆ ಇಕ್ಲ ಬೇತೆ ಬೇತೆನೆ ಒಂತೆ ಅರೆಪು ಪಾಡ್ದು ರೆಡಿ ಮಲ್ಪೊಲಿ ಪಕ್ಕ ಆಪುಂಡು ಬೇಲೆ. ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋಗೊಂಚಿ ಲೈಕ್ ಕೊರ್ಲೆ. ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಪೆ. ಬಾಯ್ ಬಾಯ್.